Hi guys, welcome back to my YouTube channel. ಮಾತ ಎಂಚೊಲ್ಲಾರು ಬುಕ ಚಾಪಾರ್ದಾಂಡೆ ಯಾಂತೆ ಚಾಪಾರ್ ಉಂದುಲ್ಲ ಮುಲ್ಪ ಅಂಚೆನೆ ಇತ್ತ ಇನಿ ಜಮ್ಮುನೇರಳ ಕೊಯ್ಯರ ಬಾರುಂಡು ಮೂಲೆ ದಾಯಪಂಡ ಮಸ್ತ್ ಉಂಡು ಜಮ್ಮುನೇರಳ ಬೂರ್ದು ಫುಲ್ ಆಲ ಒಂದುಂಡು ಬುಕ ಕೆಲವುದ ಬಾವಲಿ ಬುಕ ಅಲ್ಲಿ ತಿಂದದ ಅರ್ಧ ಅರ್ಧ ತಿಂದು ಪೂರ ಪಾಡು ಇತ್ತೆ ಕೊಯ್ಯರ ಪೋಪ ಇಕಲ್ಲ ತೂಲೆ ಬಲೆ ಬಲೆ ಗಾಯ್ಸ್. ನನ್ನ ನಮ್ಮ ಇತ್ತೆ ಮಿತ್ತು ಪೋವೊಂದುಲ್ಲ ದಾಯಪಂಡ ಮುಲ್ಪರ್ದ ಆಪು ಜೆಕ್ಕುಜೆ ಟ್ಯಾರಿಸ್ ಟ್ಯಾರಿಸ್ ದಲ್ಪ ಪೋಂಡ ಎಕ್ಕುಂಡು ಅಂಚೆನೆ ಮಸ್ತ್ ಜನ ಕೊನೆಯರು ಜಮ್ಮುನೇರಲ್ಲೇನು ಅವು ಬುಕ ಶುಗರ್ಗ್ ಮಸ್ತ್ ಎಡ್ಡೆಗೆ ಅಂಚೆನೆ ಎಂತ ಆಯ್ತು ಬಣ್ಣ ಬುಚ್ಚೆ ತುಲೆ ಮುಲ್ಪ ಬಿಲ್ಲಿಲ ಕುಳುಂತು ಬಿಲ್ಲಿ ನಮ್ಮೊಟ್ಟಿ ಬರ್ತು ಬಲ್ಲಿ ನಮ್ಮ ಇತ್ತ ಮಿತ್ತು ಪೋಯಿ ಬರ್ಪನಾ ಬಿಲ್ಲಿ ಬಿಲ್ಲಿ ಬರ್ತಿಗೆ ಪೋಯಿ ಇತ್ತೆ ಈ ಮರತ ಫುಲ್ ಕಜ ಬುಡಿಡಿ ಕಜ ದಿನೋಳ ಒಂಜೆ ಬೆಲ್ಲ ಅಡಿಪುಣ ಅಟ್ಟ ಸಾಕ ತುಲೆ ಮರತಡೆ ಬತ್ತ ಅಂಚೆನೆ ಮುಲ್ಪ ಫುಲ್ ಗೆಲ್ಲಿತ್ರು ಪೂರ ಕಟ್ ಮಂತಿದ್ದೇರೆ ಅಪ್ಪ ಮುಲ್ಪ ಕಜ ಆತಂದೆ ಮುಲ್ಪ ಅಂಚೆನೆ ಉಂಡು ಬುಕ್ಕ ವಾಮಿತಿಲ್ಲ ತಕ್ಲೆ ಪೂರ ಮಸ್ತ್ ಪತ್ರ ಕಂಡ ಕಜ ಪೂರ ಬೂರುಂಡೆ ತಾಯಿ ಕಟ್ ಮಂತಿದ್ದೇರೆ ಮುಲ್ಪ ತಿಳಿ ಶೋಕ ಅಂತ ಅಂಚೆನೆ ಮುಳಿ ತಿತ್ತಲು ಫುಲ್ ಕೊಯ್ದಿಲ್ಲ ಬೂದು ಫುಲ್ ಹಾಳಾಗ್ತದೆ ಅಂಚೆ ರೇಟ್ ಮಾಡೋದು ಮುರಳಿ ಆಗ್ತಿತ್ತು ಕೊಣತೀರಿ ಅಂಚೆ ಅಲ್ಪ ಬರುಂಡು ಅಲ್ಪ ಕೆಲವು ಮಾಡಿ ತಿಂದ್ಬಿಟ್ಟ ಅಲ್ಲಿ ತಂದು ಕೊಯ್ತ ಅಡಿತುಲೆ ಗಾಯ್ಸ್ ಚನಿಲ್ ಪೂರ ಅರ್ಧ ತಿಂದು ಪಾದ್ರೆ ಜಮ್ಮುನೇರಲ್ಲ ಅಲ್ಪ ತುಲೆ ಮುಲ್ಪ ಅಂಚೆನೆ ನಮ್ಮ ತಿಂದ್ರೆ ಅವಳ ಫುಲ್ ತಿಂಪುಚಿ ಪೂರ ಅರ್ಧ ಅರ್ಧ ಬೇರೆ ಅಲ್ಪ ಅಂಚೆನೆ ಏತ ಇಟ್ಟೆ ಮರಟ್ಟೆ ತಿಂದು ಪಾದ್ರೆ ತುಲೆ ಇತ್ತೆ ಒಂಜೊಂಜಿ ಕೊಯ್ಯೊಂದುಲ್ಲ ನೆಡ್ದುಲ ಮಲ್ಲ ಹಾಪುಂಡು ಜಮ್ಮುನೇರಲೆ ಅಂಡ ಅವು ಇಜ್ಜಿ ಪೂರ ಬುಡ್ದು ಪೋತುಂಡು ತುಲೆ ಅಂಚೆನೆ ಈ ಮರಟ್ ಮಾತ್ರ ಆತುಂಡು ನನ್ನೊಂಜಿ ಮರಟ್ ಆದಿತ್ತನು ಕಾಯಿ ಪೂರ ಮುರಣಿ ಪೂರ ಇತ್ತನು ಪೂರ ಚನಿಲ್ ತಿಂತು ನಮ್ಗೆ ಒಂಜೆ ಒಂಜಿ ತಿಂಡ್ರೆ ತಿಕ್ಕದೈತೆ ನಿನ್ನೆ ಮೂಲ ತಕ್ಕ ಕೊಯ್ದು ಕೊರೊಂದುಲ್ಲ ಅಲ್ಲೇ ಯಾ ಪೋತಿಚೀನಿ ಮರಕ್ಕೆ ತೂಲಿ ತಿನ್ನೋಡು ಉಂಡಾ ಇತ್ತು ಬಗೆ ಇನ್ನು ಅಚ್ಚಿಜ್ಜಿ ಅಂಚ ಇನ್ನು ಅಕ್ಕ ಮರಕ್ಕೆ ಬಿತ್ತರ ತಂದಿಲ್ಲ ಅಲ್ಲೇ എന്നതാ ಉಂಡೆ ಅಂಚೆನೊಂದು ಎಲ್ಲಿ ಅಪ್ಪುನ ಕಾಯಿ ಚೀಪ್ ಇಪ್ಪುಂಡು ಬುಕ್ಕ ಒಂಚೂರು ಕಾಯಿ ಇತ್ರ ಪುಲಿ ಪುಲಿ ಇಪ್ಪು ಅಂಡ್ಲ ಎಡ್ಡೆ ಹಾಪುಂಡು ತಿಂದ್ರೆ ಕೊಯ್ದುಗಂತ ಜಮ್ಮುನೇರಲಿನ ತುಲೆ ಮುಲ್ದಿತ ಇರಟು ಪಾಡ್ದು ಅಂಚೆನೆ ಮುಂಚಿದ ಪೊಡಿ ಕೊಪ್ಪು ಬುಕ್ಕ ಮುಂಚಿದ ಪೊಡಿಕ್ ಎಣ್ಣೆ ಉಪ್ಪು ಪೂರ ಪಾಡ್ದು ಮಿಕ್ಸ್ ಮಂತಿದ್ದೀತ ಮುಲ್ಪುಂಡು ಇತ್ತೆ ನಮ್ಮ ನೀನು ತಿಂಕ ಇತ್ತೆ ನಮ್ಮ ತಿಂಕ ಜಮ್ಮು ಫಸ್ಟ್ ಗಿಂಚ ಒಂಜಿ ಜಮ್ಮುನ ಎಳ್ದುತ್ತಾನೆ ಎಡ್ದು ಬೊಕ್ಕ ಇಂಚ ಕಟ್ ಮನ್ಪುಗ ಸುತ್ತಾಲ ನಿಕ್ಲೆ ಗೊತ್ತು ಕುಕ್ಕು ಮೂರು ಆತ ನಮ್ಮ ಕುಕ್ಕು ಮೂರು ಇಡೀ ಕುಕ್ಕುದೈತಂದು ಮೂರ್ವ ಅಂಚೆನೆ ತುಲೆ ಕಟ್ ಮಂತೆ ನಾನು ಅಂದೇನು ನನ್ನ ಎತ್ತಳೆ ಫುಲ್ಲು ಮುಂಚಿದ ಪಡ್ಲು ಉಪ್ಪುಲ ಪಾಡ್ಕ ಸರಿ ಪಾಡ್ಲ ಕೆಂಪು ಕೆಂಪನ್ನು ಖಾರ ಉಂಡ ಅದು ಉಪ್ಪು ಚೂರು ಪಾಡ್ದೆ ಜಾಸ್ತಿ ಪಾಡ್ದೆ ಎಂಟೆ ದುಂಬು ಪರಂದು ನಮ್ಮ ಇಂಚೆನೆ ಕುಕ್ಕು ಪುರ ಮಂತದ ಕುಕ್ಕುಗು ಪೂರ ಮುಂಚಿದ ಪೊಡಿ ಉಪ್ಪು ಪೂರ ಪಾಡಂತಿಡು ಅಂತ ಮತ್ತೆ ನೆಕ್ಕಲ ಅಂಚೆನೆ ಮಂತಂದಿಲ್ಲ ತುಲೆ ಮುಂಚಿದ ಪೊಡಿ ಪೂರ ನೆತ್ತರ ಪಾಡ್ತಾ ಅಂತ ನಿಕ್ಕಲೆ ತೋಜು ಸುತ್ತಾಳ ಇಂಚೆನೆ ಪಾಡ್ಲಿ ನಿಕ್ಕಲ್ಲ ತಿನ್ನೊಂದಿಲ್ಲ ಅಂದೇನು ಏತು ಮುಂಚಿದ ಪೊಡಿ ಪಾಡ್ದೆ ನಿಕ್ಕೇತು ತೂಕ ಎಡ್ಡೆ ಆಣ ಮುಂಚಿದ ಪೊಡಿಲ ಖಾರ ಉಂಡು ಮಾತ್ರ ಮಸ್ತ್ ಶೋಕ್ ಆಪುಂಡು ಎಂಚ ಪಂಡ ಕುಕ್ಕುದ ಲೆಕ್ಕನೆ ಆಪುಂಡು ಕುಕ್ಕುಲೆಂಚ ಉಪ್ಪು ಮುಂಚಿ ಪೂರ ಪಾಡುವ ಅಂಚೆನೆ ಇಂದುಲ ಬಾರಿ ಶೋಕ ನಾನೊಂಜಿ ತಿನ್ನೊಂದುಲ್ಲೆ ನಿಕಲ್ ಅಂಚೆನೆ ಜಮ್ಮನೆ ತಿಕ್ಕನ ಟ್ರೈ ಮನ್ಪಲೆ ಉಪ್ಪು ಮುಂಚಿ ಪೂರ ಪಾಡ್ದು ಮುಂಚಿದ ಪೊಡಿ ಪೂರ ಪಾಡ್ ತಿನ್ಲೆ ಬಾರಿ ಶೋಕ ಅಂಚೆನೆ ನಮ್ಮ ಪೂರ ದಾದ ಮಂತಂತ ಪಂಡ ಒಂಜಿ ರೂಪಾಯಿದ ಉಪ್ಪಾಡು ಎಮ್ ಟಿ ಆರ್ ಕುಕ್ಕುದ ಉಪ್ಪಾಡು ಪೂರ ತಿಕ್ಕೊಳ್ಳತೆ ಅವೇನು ಪೂರ ಜಮ್ಮುನೇರಳಿಗ್ ಬುಕ್ಕ ಕುಕ್ಕು ಪೂರ ಪಾಡ್ ತಿನ್ನೋದಿತ್ತ ಮಸ್ತ್ ಎಡ್ಡೆ ಆಪುಂಡು ನಿಕಲ್ ಅಂಚೆನೆ ಟ್ರೈ ಮನ್ಪುಲೆ. ಎಂಕುಲು ಶಾಲೆ ಪೋನಾಗ ಅವೇನೆ ಮಾಡಿ ಒಂದು ಸಣ್ಣ ಬೈದಾಳ ಮುಂಚಿತ ಪೊಡಿ ಬರಬರಿ ಪಾಡುತ್ತೆ ಚೂರು ಖಾರ ಮಾಡಿ ಮೀನು ಖಾರ ಗಾಯ್ಸ್ ಇತ್ತೊಂಜಿ ಚಾಲೆಂಜ್ ಪಾಡ್ದನಮ್ಮ ದಾದ ಪಂಡ ಇತ್ತೆ ಈ ಜಮ್ಮುನ ಮಸ್ತ್ ಖಾರ ಏರ್ ತಿನ್ಪೇರು ಪಂಡ ಮುಂಚಿತ ಪಡಿ ಮಸ್ತ್ ಪಾಡ್ದು ಏರ್ ತಿನ್ಪೇರು ಖಾರ ಬಲ್ಲಿ ಮಸ್ತ್ ತಿನ್ನೋಡು ಒಂಜಿ ಇಡೀ ಜಮ್ಮುನ ತಿನ್ಪು ನಮ್ಮ ಮುಂಚಿದ ಪೊಡಿ ಇಟ್ಟು ಬಾರ್ದು ತೂಕ ಫಸ್ಟ್ ಒಂಜಿ ತೂಕ ಬುಕ್ಕ ನೆಕ್ಸ್ಟ್ ಅಂತ ಹಾಕೊಂಡು ಇತ್ತೆ ಒಂಜಿ ತೂಕ ಯಾನ್ ಬುಕ್ಕ ಸಣ್ಣ ಸಣ್ಣ ಅರ್ಥೋಡೆ ಕಳ್ಳಿ ಕಳ್ಳಿ ಬಲೆ ಇತ್ತಿಯ ಹಾ ಹಾ ಎಲ್ಲಿದೆ ಯಾನ್ ಹಂಚಿನ ಓಕೆ ಇತ್ತೆ ನಮ್ಮ ಯಾನ್ ಇರ್ತದೆ ನಾಳೆ ಹೋಗಿದ್ದು ಇತ್ತೆ ನಮ್ಮ ಫಸ್ಟ್ ಕಟ್ ಮಾಡ್ತೀವಿ ಚೂರು ಚೂರು ಸರಿ ಹೋಗಿದ್ದೆ ರೆಡಿ ರೆಡಿ ಅಪ್ಪ ನಿನ್ನ ಇಯರ್ಸ ಇತ್ತೆ ತಿನ್ಯಾರ ಅಪ್ಪಣನೆ ಒಂಜಿ ಅಂಡಲ ಚಾಲೆಂಜಿನ ಯಾಪಾಲ ಚಾಲೆಂಜ್ ರಿಲ್ಯಾಕ್ಸ್ ಮಾಡ್ಕೊಡು ಇತ್ತೆ ನಮ್ಮ ತಿನ್ ಹಾಂ ಇತ್ತೆ ರೆಡಿ ರೆಡಿ ಮಾಡು ಸಾಕು ಸ್ಟಾರ್ಟ್ ಆಯಕ್ಕ ಯಾಣಿ ಇತ್ತೆ ತಂದೆ ಇತ್ತೆ ಕಳ್ಳಿ ಒಂಚೂರತ್ತೆ ಏರ್ ಮಸ್ತ್ ಖಾರ ತಿಂಪೇರಂದು ಸಣ್ಣ ನೀರು ಪತ್ತಂಡ್ರೆ ಪತ್ತೊಂದು ಬರ ಪಾಯಲು ಖಾರ ಕೋಲ್ಡ್ ನೀರು ಪತ್ತೊಂದು ಬರ ಪತ್ತ ಚೂರು ನೀರು ಸಯ್ಯು ಯಾನೆಂಚಿನ ಬಂಜು ಖಾರ ಖಾರಡ್ ಬಂಜಿರ ಉರಿ ಒಂದುಂಡು ಖಾರ ಪಂಡ ದೇವರೇ ಯಾನೆನ್ನು ನಕ್ಕಳು ಒಂಜಿ ಚಾಲೆಂಜ್ ಮನ್ಪೇರು ಯೂಟ್ಯೂಬ್ ಪೂರ ಅಂತ ಒಂದು ಒಂಜಿ ಖಾರದ ಪುದರ್ ಮರ್ತ್ಕೊಂಡ ಅಲ್ಪ ಎಡ್ಡೆ ಮುಂಚಿದಾರ ಅವೇನು ತಿನ್ನ ಅವೇನು ತಿನ್ನ ಸಹಿತ ಹೋಗ ಇಂದು ಮುಂಚಿತ ಬಡಿ ಆಪಜಿ ಖಾರ ಅವಳು ಏನು ಖಾರದ ಭಯಂಕರ ಕಮ್ಮಿ ಖಾರ ತಿನ್ಪುಡಿ ಹೆಚ್ಚು ಯಾನು ಜಾಸ್ತಿ ನಿಂಬಲ ಹಾತು ಖಾರ ತಿಂದಿದ್ದಾಳೆ ನಮ್ಮ ಖಾರ ತಿನ್ನಪ್ಪ ಕೇತು ನೀರು ಬರಲ್ಲ ಕೋಲ್ಡ್ ನೀರು ಬರಲ್ಲ ಸಪಡಿ ಇವತ್ತು ನಾಳೆ ನೈಸ್ ಪೂರ್ತಿ ಹೊಡ ಗಾಯ್ಸ್ ಎನ್ನ ಕನ್ನಡ ಪೂರ ನೀರು ಬರ್ತದೆ ಕಾತು ಖಾರ ಒಂದುಂಡು ಇಂಚಿನೆಲ್ಲ ಚಾಲೆಂಜ್ ಇಂಕ್ಲೆಗ್ ಬೋರ್ಡ್ ಅಂದುಂಡು ಬಾ ಏತು ನೀರು ಬರಲ್ಲ ಖಾರ ಒಂದು ಬಾ ಇತ್ತೊಂಚೂರು ಖಾರ ಕಮ್ಮಿ ಅಂಡ್ ತಾಯಿ ಪಂಡ ಕೋಲ್ಡ್ ನೀರು ಪರ್ದೊಂಚೂರು ಕಮ್ಮಿ ಅಂಡ್ ಅಂಚೆನೆ ಚಾಲೆಂಜ್ ಜಾಲಿ ಇತ್ತು ಅಂಚೆನೆ ಖಾರಲ ಅಂಡ್ ಅವರ ಜಮ್ಮುನೇರಲ್ಲಿ ತಿಕ್ಕಂಡ ಇಂಚೆನೆ ಟ್ರೈ ಮನ್ಪುಲೆ ಟ್ರೈ ಮಲ್ತದ್ದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ please subscribe, like and share. Bye.